ನಾನು ಏದು ಸ್ಟೈಲ್ ಅಂತ ನೋಡ್ಕೊಳ್ಳಿ. ನಾನು ಹೇಳಿದ್ದನ್ನು ಕೇಳಿಸಿ. ಮತ್ತು ಇದೊಂದು ಶೇರು. ಹೋಮ್ವರ್ಕ್ ಮಲ್ಪೊಚ್ಚಿ ಮಲ್ಪೊಚ್ಚಿ, ಹೋಮ್ವರ್ಕ್ ಮನ್ನಿಪ್ಪು ಜಾಲಿ ಯಾಪ ಕಡೆ ಪೂರ ತೂಪೆ. ಶೇರ್ ಮತ್ತು ನನ್ನ ಅಂಪ್. ಅಂಪ್ ಹೇಳಿದರೆ ಒಂದೇ ಸಲ. ಮತ್ತು ಇದೊಂದು ಬರುತ್ತೆ, ಇದು ಕ್ರೀಮು. ಮತ್ತು ಇದು ಓಕ್ಷನು. ಇದು ಮಕ್ಕಳಿಗೆ ಹಾಕಬೇಡಿ, ನಿಮಗೆ ಏನಾದರೂ ಹಾಕಿ. ನಾನು ಹೇಳಿದ್ದನ್ನು ಕೇಳಿಸ್ಬೇಡಿ, ನೀವು ಹೇಳಿದ್ದನ್ನು ಕೇಳಿಸಿ. ಮತ್ತು ಇದು ಲಿಪ್ಸ್ಟಿಕ್. ಲಿಪ್ಸ್ಟಿಕ್ ನಾನು ಹಾಕಿದ್ದು ಲೈಟ್ ಲಿಪ್ಸ್ಟಿಕ್. ಇದು ಡಾರ್ಕ್ ಅಂತ, ಡಾರ್ಕ್, ಸ್ವಲ್ಪ ಡಾರ್ಕ್. ನೀವು ಇದನ್ನು ಸೆಲೆಕ್ಟ್ ಮಾಡಬೇಡಿ, ಬೇರೆ ನಾನು ಹಾಕಿದ್ದಲ್ಲ, ಅದನ್ನು ಸೆಲೆಕ್ಟ್ ಮಾಡಿಬಿಡಿ. ಮತ್ತು ಇವರಿಗೆ ಮಕ್ಕಳಿಗೆಲ್ಲ ಗಜ್ಜಿ ಬರುತ್ತೆ. ನಿಮಗೆ ಗಜ್ಜಿ ಬರೋದಿಲ್ಲ ಇದು. ಮತ್ತು ಇದೊಂದು ಚಾಕ್, ಚಾಕ್ ಅಂತ ಇರ್ತಾರೆ. ಮತ್ತೆ ಇದು ಸ್ಟಿಕ್ಕರ್ ಅಂತ, ಸ್ಟಿಕ್ಕರು. ಮತ್ತೆ ಇಷ್ಟು ಇಷ್ಟು ನಮಗೆ ಗಾಯ ಆಗಲ್ಲ, ಸ್ವಲ್ಪ ಗಾಯ ಆಗುತ್ತೆ ಅಷ್ಟೇ. ಇದು ಒಂಥರ, ಇದಕ್ಕೆ ಹೇಳ್ತಾರೆ ಹಂಪ್ ಅಂತ, ಹಂಪು. ಮತ್ತು ನಾವು ಹೇಳೋದು ಪೊಡಿ ಅಂತ. ಅದು ಏನು ಬೇಕಾದರೂ ಆಗಲಿ ನಿಮಗೆ. Stop. Be like Bola.